ಮಾತಾಡಿಗಳ ನಮಸ್ಕಾರ. ನಮ್ಮ ತುಳುನಾಡದ ಒಣಸು ಪನ್ನಗ ನಮಗೆ ನೆನಪಾಪಿನಿ ಫಸ್ಟ್ ನಮಗೆ ನೆನಪಾಪಿನಿ ಊರದ ಕೋರಿ ರೊಟ್ಟಿ ಅಂಚನೆ ಯಾನಿನಿ ಇನಿಯನ್ನ ಚಾನಲ್ ನಿಗಳಿಗೆ ಊರದ ನಮ್ಮ ತುಳುನಾಡದ ಕೋರಿ ರೊಟ್ಟಿ ಎಂಚ ಮಲ್ಪು ನಂದು ನಿಗಲೆ ತೋಜ ಒಂದಿಲ್ಲ. ನಮಗೆ ರೊಟ್ಟಿ ತಿನ್ನರೆ ಫಸ್ಟ್ ನಮಗೆ ಕೋರಿ ಸಾರು ಬೋಡು ಬಲೆ ಫಸ್ಟ್ ನಮ್ಮ ಕೋರಿ ಸಾರು ಮಲ್ಪುಗ 1 kgಗೆ 1 ಪುಂಡಿಂತ ಪಾಡೋಡು ಕೊತ್ತಂಬರಿ ಒಂಜಿ ಚೂ ಜಾಸ್ತಿ ಪಾಡೋಡು ಎರಡು ಬಕ್ಕ ಸಾಸೆ ಮೆಂದಿ 1 kgಗೆ ನೀರು ಪಾಡೋಡು ಜೀರಿಗೆ ಪಾಡೋಡು ನೀರು ಪಾಡೋಡು 1 kgಗೆ ಗರಂ ಮಸಾಲ ಪಾಡೋಡು ಗರಂ ಮಸಾಲ ಚೂರು ಮೆತ್ತೆ ಪಾಡೋಡು ಲಾಯ್ಕ್ ಹಾಕೊಂಡು ಇನ್ನು ಮುಂಚೆ ಲಾಯ್ಕ್ ಮತ್ತು ಫ್ರೈ ಆಗೋಡು ಇಂಚ ಫ್ರೈ ಆಯಿ ಬಕ್ಕ ಬೇಯ್ತೇನೆ ಬಿಟ್ಟು ದೀವೋಡು 1 ಕಿಲೋ ಕೋರಿಗೆ 1 ತಾರಾಯ ಮಾಡೋಡು ಬನ್ನೆಲ್ಲ ಲಾಯ್ಕ್ ಮಂತ್ ಕಾಯೋಡು ಬೆಚ್ಚಾಯಿ ಬಕ್ಕ ಒಂದು ತಾರಾಯಿ ಪಾಡೋಡು ತಾರಾಯಿ ಪಾಡು ಲಾಯ್ಕ್ ಮಂತ್ ಪತ್ಕೋಡು ಒಂದು ಈಟ್ ಬ್ರೌನ್ ಆಗೋಡು ಲಾಯ್ಕ್ ಮಂತ್ ಪತ್ಕೋಡು ಬ್ರೌನ್ ಆಯಿ ಬಕ್ಕ ಅವೇನು ಬೆತ್ತು ಬೇತ ಪ್ಲೇಟಿಗೆ ಪಾಡೋಡು ನಮ್ಮ ಕೊತ್ತಿನವೇನು ಪೂರ ಕಡೆಪಿ ಕಲ್ಲು ಪಾಡೋಡು ಐದು ಬಕ್ಕ ಒಂದು ತಾರಾಯಿ ಪಾಡೋಡು ಒಂದು ತಾರಾಯಿ ಪಾಡೋಡು ಕಡೆಪಿ ಕಲ್ಲು ಯಾಕೆ ಲಾಯ್ಕ್ ಮತ್ತು ಸಣ್ಣ ಮಂತ್ ಕಡೆಯೋಡು ಎಂಗಲ್ಲ ಲೀಲಕ್ಕ ಬಾರಿ ಹುಷಾರುಳ್ಳೇರು ಕಡೆಯರೇಗಿ ಎಡ್ಡೆ ಮಂಚು ಕಡೆ ಬೇಕಿಲ್ಲಿಗೆ ಸಣ್ಣ ಮಂಚು ಕಡೆ ಬೇರಾರು ಹುಷಾರುಳ್ಳೇರು ಕಡೆಯವರಿಗೆ ಕರೆಂಟ್ ಫುಲ್ಲಾತಿ ಮಂತಲ್ಲಿ ಎಡ್ಡೆ ಮುಂಚೆ ಅಂತೆ ಪಾಡೋಡು ಕಡೆನಾಗನೆ ಪಕ್ಕ ಬೆಳ್ಳುಳ್ಳಿ ಪಾಡೋಡು ಒಂದು ಪತ್ತೆ ಸಲ್ದಾತ ಪಾಡೋಡು ಪಕ್ಕ ನೀರುಳ್ಳಿ ಪಾಡೋಡು ಫ್ರೈ ಮಲ್ತಿಡ್ಲ ಪಾಡೋಲಿ ಲಾಯ್ಕ್ ಹಾಕೊಂಡು ಫ್ರೈ ಮಲ್ತಿದ್ ಪಾಂಡ ಇಂಚಲ ಪಾಡೋಲಿ ಪಕ್ಕ ಕಡೆಪಿ ಕಲ್ಲಿಡು ಕಡೆಯಿಂದ ಮತ್ತು ಟೇಸ್ಟ್ ಹಾಕೊಂಡು ತಿನ್ನರೆಗೆ ಮಿಕ್ಸಿಡ್ ಪಾಂಡ ತೆಡ್ಡೆ ಹಾಕುಜಿ 1 ಸ್ಪೂನ್ ದಾತ ಮಂಜಲ್ ಪಾಡೋಡು ಮತ್ತು ನೀರು ಪಾಡ್ದು ಮತ್ತು ದಪ್ಪ ಮಲ್ತು ಕಡೆ ಓಡು ಇಂಚ ಸಣ್ಣ ಮಲ್ತದ್ದು ಕಡೆ ಓಡು ಲಾಯ್ಕ್ ಮಲ್ತದ್ದು ಕಡೆದು ಪೂರ ರೆಡಿ ಆತಡು ಇತ್ತ ಕೆಲವು ನೀನು ಕಚ್ಚಿ ಮಲ್ಪೋಡು ಬಲೆ ನಮ್ಮ ಪೂರು ಕಚ್ಚಿ ಮಲ್ಪಕೊಂಡೇನು ಫಸ್ಟ್ ತಾರೈದೆಣ್ಣೆ ಪಾಡೋಡು ತಾರೈದೆಣ್ಣೆ ಲಾಯ್ಕ್ ಹಾಕೊಂಡು ಬೇಟೆ ಎಣ್ಣೆ ಇಟ್ಟು ಸಾಸೆಣ್ಣೆ ಪಾಡೋಡು ನೀರುಳ್ಳಿ ಪಾಡೋಡು కొంచెం బ్రౌన్ అయ్యాక వేసొప్పు పాడోడు కొంచెం మంజల్ పాడోడు
ಪಾಡೋಡು. ನಮಗೇತು ರುಚಿಕ್ಕು ಬೋಡು ಆತು ಉಪ್ಪು ಪಾಡೋಡು. ಕಡೆಗೊಂಚೂರು ಬಾಯಿಗೆ ಇದು ಬಿಡೋಡು. ಕಡೆ ದಿನ ರೇಪುನು ಪಾಡೋಡು ದೂರ ಪಾಡ್ದು ಬಕ ಏತು ನೀರು ಬೋಡು ಆತು ಪಾಡೋಡು. ಏತು ದಪ್ಪ ಬೋಡು ನೀರು ಪಾಡೋಡು. ರೊಟ್ಟಿ ತಿಂದ್ರೆಗೆ ಅದಾಪಿ ಲಕ್ಕ. ಈತ ನೀರಾವೋಡು ರೊಟ್ಟಿ ತಿಂದ್ರೆಗೆ ಬಕ ಬಾಯಿದು ಇದು ಒಂಚೂರು ಕೊದ್ದೆರೆ ಬಿಡೋಡು ಫುಲ್ಲು. ನಮ್ಮ ಕೋರಿಟ್ಟಿದ ಸಾರು ಕೊಚ್ಚ ಕೊಚ್ಚ ಅಂದು ಕೊದ್ದೆಂದುಂಡು. ಕೊತ್ತಂಬರಿ ಸೊಪ್ಪು ಪಾಡೋಡು. ಕೋರಿ ಸಾರು ಪೂರ ರೆಡಿ ಆತನು. ಇತ್ತ ರೊಟ್ಟಿ ಮಲ್ಪೊಂದುಲ್ಲ. ಇತ್ತ ರೊಟ್ಟಿ ಮಾಡ್ತೊಂದಿಲ್ಲ. ರೊಟ್ಟಿ ನಮ್ಮ ಕೋರಿ ರೊಟ್ಟಿ ತಾರಿದ ಒರ್ಲಿಟ್ಟು ಇಂಚ ಆಯ್ತು ಮಲ್ತದು ಬುಡ್ಪ ಹೊಡಿ ಇಂಚ ಬಂದನು. ನಮ್ಮ ದೋಸೆ ಮಲ್ಪನ ಅರಿಲ ನೀರ್ಲ ಪಾಡ್ದು ಖಾಲಿ ಕಡೆಂಡಯವು ಖಾಲಿ ಉಂದೆ ದಾಲ್ ನೆಟ್ಟು ಪಾಡ್ರೆ ಖಾಲಿ ಚೂರು ಉಪ್ಪು ಮಾಡಿ ನಮ್ಮ ರೊಟ್ಟಿದ ಬಂದ ರೆಡಿ ಹಾಕೊಂಡು. ನಮ್ಮ ಕೋರಿ ಬೈತದ ಪೂರ ರೆಡಿ ಆಗ್ತದೆ. ನಮ್ಮ ಮಾತೆಲ್ಲ ಸೇರ್ದು ಇತ್ತ ಒಣ ಸ್ವಲ್ಪ ಆಚೆ ರೊಟ್ಟಿಲ ಮಲ್ದಿರ್ತದೆ ಅಂತ ಕೋರಿ ರೊಟ್ಟಿ ಪಾರ್ದು ಒಣ ಸ್ವಲ್ಪ ಬಲೆ. ಕೈಪ್ಲಾಯ್ ಕಥ ನಾನು ತಿಂತೀನಿ. ಎಂತ ಕೋರಿ ಜೋಕುಲ್ ಮಾತ ಇನಿ ಮಾಡ್ತೀನ ಕೋರಿ ರೊಟ್ಟಿ ಪೂರ ತಿನ್ನೊಂದಿಲ್ಲ ಮಾತ ಜೋಕುಲ್ಲ. ಇನ್ನು ನಮ್ಮ ತುಳುನಾಡು ಕೋರಿ ರೊಟ್ಟಿ ಎಂಚ ಮಲ್ಪನಂದು ನಿಮಗೆ ತುಯ್ಯಾರು ಅಂಚ ನೆಕ್ಸ್ಟ್ ಎಪಿಸೋಡ್ ಎಂಕಲು ನೀರು ದೋಸೆ ಎಲ್ಲ ಬಕ್ಕ ಕೋರಿ ಸುಕ್ಕ ಮಲ್ಪರಿಲ್ಲ. ಈ ಎಂಕಲ ಕೋರಿ ರೊಟ್ಟಿ ಎಂಚಾತನ ಬಂದು ಎಂಕಲೆ ಕಮೆಂಟ್ಸ್ ಮಲ್ಪಲೆ ಅಂಚನೆ ಎಂಕಲ ವೀಡಿಯೋಗೆ ಲೈಕ್ ಮಲ್ಪರೆ ಸಬ್ಸ್ಕ್ರೈಬ್ ಮಲ್ಪರೆ.